ಹಾಯ್ ಫ್ರೆಂಡ್ಸ್, ಮಾತೆರೇಗ್ಲ ನಿಕಲ್ನ ಅನುಪಮ ಮಲ್ಪುನ ಆರ್ತಿ ಬಿಡ್ತಿದ್ದ ಸೊಲ್ಮೆಲು ಎಂಚೊಲ್ಲರು ಮಾತೆರ್ಲ ಇನಿ ಯಾನೊಂಜಿ ಪೊಸತೊಂಜಿ ವ್ಲೋಗ್ ಬೈದೆ ಪಂಡ ಯಾನ್ ಕೇರಳಡುಲ್ಲೆ ಎಂಕಲ್ನ ಊರು ಉಂದು ಅವ್ಲು ದಾದಪುರ ಉಂಡು ಒಂಜಿ ಶೋಕ್ದ ಬೀಚ್ ತೋಜುಂಡು ಅಂಚಾದ್ ನಿಕ್ಲೆನ್ ಪೂರ ಅಡೆಲ ತುನ್ಪೋಗ ದೂರ್ಲ ಯಾನಿತ್ತೆ ಬಲೆ ಪೋಯಿ ಬೀಚ್ ಪಂಡ ಏರೆಗ್ ಇಷ್ಟ ಇಜ್ಜಿ ಏತ್ ಶೋಕ್ ಉಂಟುಲೆ ಆನ್ಲ ಇಂಚೆನೆ ಆಯೆ ಅವರ ತೂನಗನೇ ಫುಲ್ ಫಿದಾ ಆಯೆ ಬೀಚ್ಗ್ ಅಂಚೆನೆ ಯಾನಿಕ್ಲೆಗ್ ತೂಪ ಉಂದುಲ್ಲೆ ಯಾನಿತ್ತೆ ಓಲುಲ್ಲೆ ಪಂಡ ಎಂಕಲ್ನ ಊರು ಮಲ್ಲಿಗೆ ಮಾಡಿಡ್ದು 1.5 ಕಿಲೋಮೀಟ್ರ್ ದೂರಡುಲ್ಲೆ ಕಡಪ್ಪುರಂ ಪನ್ಪುನು ಈ ಊರುಗು ಎಂಕುಲು ಅಚಾನಕ್ ಅದು ಅಡೆ ಪೋಯಿನಿ ಒಂಜಿ ಜಾಗ ತೂಕ ಪಂಡದು ಆಂಡ ಆ ಜಾಗ ತೂದುಂಡತೆ ಯಾನ್ ಮಸ್ತ್ ಖುಷಿಯಾದ ಈ ವಿಡಿಯೋ ಮಲ್ತೊಂದುಲ್ಲೆ ಫುಲ್ ಪೊಯ್ಯೆನೆ ಇತ್ತುಂಡು ನಡಪೆರೆ ಒಂಚೂರು ಕಷ್ಟ ಉಂಟು ಆಂಡಲ ಭಾರಿ ಖುಷಿಟಿತ್ತೆ ಪನಿಯರ್ಲ ಪನ್ಪೇರ್ತುಲೆ ಕೇರಳ ದೇವರ್ನ ನಾಡೊಂದು ಅಂಚೆನೆ ಇತ್ತುಂಡು ಆ ದೈಕುಲು ಮರಕುಲು ನೀರು ಆ ಕಲ್ಲರ್ ಸೂಪರ್ ಫ್ಯಾಂಟಾಸ್ಟಿಕ್ ಪನೋಡು ಅಂಚೆನೆ ಉಂಡು ಬಲೆ ಇತ್ತೆ ನಿಕ್ಲೆಗ್ ತೂಪ ಉಂದುಲ್ಲೆ ಅವಲೊಂಜಿ ದೂರಡೊಂಜಿ ಬೋಟ್ ತೋಜುಂಡು ಉಂತುಲೆ ಐಟೊಂಜಿ ಆಂಜೋವುಲ ಕುಲೊಂದುಂಡು ಬಲೆ ಇತ್ತೆ ಪೋಯಿ ಅಡೆ ಮೂಲಂತು ಮಸ್ತ್ ಶೋಕುಂಡು ಪಂಡ ಉಂದು ಟೂರಿಸಮ್ ಅತ್ತ್ ಅವು ಅಕಲೆ ಬೋಟ್ ದೀತಿನಿ ಫಿಶಿಂಗ್ಗೆ ಮೀನು ಪತ್ತದು ಮಾರುವೆರ್ ಅಂಚಾದ್ ಬೊಕ ಸಾಮಾನು ಪೂರ ಕನೆರೆ ಬೋಟಿಂಗ್ ಉಪ್ಪುನು ಆಂಡ ನೀರು ತುಲೆ ಇಂಚ ನೀಲಿ ನೀಲಿ ಕಲರ್ ತೋಜೊಂದುಂಡು ಅವೆನ್ ಪೂರ ತೂದು ಮಸ್ತ್ ಖುಷಿ ಆತುಂಡು ನಿಕಲ್ಲ ತೂಲೆ ಉಂದು ಎಂಕಲ್ನ ಇಲ್ಲದರ್ನ ಅಜ್ಜೇರ್ನ ಜಾಗ ಅಂಚಾದ್ ಎಂಕಲ್ ಪೂರ ತೂಯರ ಪೋತೀನಿ ತೂನಗನೇ ಖುಷಿ ಆಂಡ್ ಫಸ್ಟ್ ಟೈಮ್ ಯಾನ್ಲ ಬರ್ಪುನಿಡೆ ಅಂಚಾದ್ ಅವ್ಲು ಉಂತೊಂದೇ ವೀಡಿಯೋ ಮಲ್ತೊಂದುಲ್ಲೆ ಯಾನಿತ್ತೆ ನಿಕ್ಲೆಗ್ಲ ತೂಪಾಗ ಪಂಡದು ಪಿಕ್ನಿಕ್ ಪೂರ ಬರೊಲಿನೆ ಈ ಪ್ಲೇಸ್ಗ್ ಆಂಡ ಬುಡ್ಪೆರ ಅಂದ್ ಗೊತ್ತಿಜ್ಜಿ ಎಂಕ್ ನಿಕ್ಲೆಗ್ ಈ ಪ್ಲೇಸ್ ತೂದು ದಾದ ಏನುಂಡು ಕಮೆಂಟ್ ಪಾಡ್ಲೆ ಎಂಕ್ ಅಂತ್ ಮಸ್ತ್ ಖುಷಿ ಆಂಡ್ ಪಾತೆರ್ರನೆ ಬರ್ಪುಜಿ ದಾದ ಪಾತೆರುಡು ಉಂದು ವ್ಲೋಗುಡು ತೂವೊಂದೇ ಉಂತೊಂದೇ ಯಾನ್ ಆತ್ ಖುಷಿ ಆತುಂಡು ಉಂದು ಮಂಗಳೂರುಡ್ದು 55 ಕಿಲೋಮೀಟರ್ ದೂರ ಉಂಡು ಪಂಡ ಕೇರಳೊಡು ಉಂಡು ಉಂದು ಎನ್ನ ಹೊಸ ಚಾನಲ್ ನಿಮ್ಮ ಅನುಪಮ ಪಂಡದು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ಲೈಕ್ ಕೊರ್ಲೆ ಕಮೆಂಟ್ ಪಾಡ್ರೆ ಮಡಪುಚಿ ಉಂದು ತೂಯರೆ ಎಂಕಲ್ನ ಊರ್ದ ಲೆಕ್ಕನೆ ಉಂಡು ಮಲ್ಲಿಗೆ ಮಾಡದ ಲೆಕ್ಕನೆ ಉಂಡು ಅವ್ಲ ಇಂಚೆನೆ ಉಂಡು ಪೂರ ಕುಲ್ಲೆರೆ ಪಂತಿ ಪೂರ ಉಂಡು ಪಂಡ ಕೇರಳ ಇಂಚೆನೆ ಉಪ್ಪುಂಡು ತೋಜೋಡು ಎಂಕ್ ಗೊತ್ತಿಜ್ಜಿ ಪಂಡ ಯಾನ್ ತೂತಿನ ಪ್ಲೇಸ್ ಪೂರ ಇಂಚೆನೆ ಇತ್ತುನು ತಾರಾಯ್ದ ಮರನೇ ತೋಜುಂಡು ಓಲ್ ತೋಂಡಲ ಯಾನ್ ವೀಡಿಯೋನು ಓಲ್ಲ ಕಟ್ ಮಲ್ಪರೆ ಮನಸಾತಿಜಿ ಅಂಚಾದ್ ಪೂರ ತೂಜಾವೊಂದೇ ಉಲ್ಲೆ ಅವ್ಲು ತೂಲೆ ಬೋಟುನ್ ಪೂರ ಉಂತಾದೆರ್ ಪೋತಿನಕುಲು ಪೂರ ವೀಡಿಯೋನೆ ಮಲ್ತೊಂದುಲ್ಲೆರ್ ಅಂಚಾದ್ ಆತ್ ಖುಷಿ ಆತುಂಡು ಎಂಕ್ ಉಂದೆನ್ ತೂದು ಅಡೆ ಪೋಂಡ ದಾದನ ಮಂಡೆಡ್ ದಾಲ ಉಪ್ಪುಜಿ ಕ್ಲೀನ್ ಆದ್ ಉಪ್ಪುಂಡು ಮಂಡೆ ಟೆನ್ಷನ್ ಇಜ್ಜಿ ದಾಲ ಇಜ್ಜಿ ಆರಾಮ ಪಕ್ಕಿ ಲೆಕ್ಕ ಪಾರೊಂದು ಉಪ್ಪುವೆ ಬನ್ನಗನೆ ಪಿರ ಬನ್ನಗನೆ ಸುರ ಆಪುಂಡು ಪೂರ ಟೆನ್ಷನ್ ಅವ್ಲೆ ಕೈತಲ್ಡ್ ಇಲ್ಲು ಪೂರ ಇತ್ತುಂಡು ತೂಲೆ ಪೂರ ಪೊಯ್ಯೆನೆ ಬೆಚ್ಚ ಬೆಚ್ಚ ಆವೊಂತುಂಡು ಇಲ್ಲು ಪೂರ ಉಂಡು ಅವ್ಲೆ ಅವು ಫಿಶಿಂಗ್ ಮಲ್ಪುನಕಲ್ನ ದಾದನ ಗೊತ್ತಿಜ್ಜಿ ಎಂಕ್ ಯಾನಿಡೀ ಬಲಿ ಬರೊಂದಿತ್ತೆ ಇತ್ತೆ ಯಾನಿತ್ತೆ ರೋಡ್ದ ಅಂಚಿದ ಮಿಟ್ ಬೈದೆ ಅವ್ಲೊಂಜಿ ಬೀಚ್ ಉಂಡು ಅಂದ್ ಪಂಡೆರ್ ಅಂಚಾದ್ ಅಡೆ ಪೋಕ ಇತ್ತೆ ಕೈತಲೆ ಪಂಡ ಒಂಜಿ ರೋಡ್ ದಾಟುಂಡ ಬೀಚ್ ಉಪ್ಪುನು ಒಂಜಿ ಸೈಡ್ ರೋಡ್ ಉಂಡು ಎಲ್ಯ ಐಟೆ ಪೋಯರೆ ಬಾರಿ ಪೊರ್ಲುಂಡು ರೆಸಾರ್ಟ್ ಪೂರ ಮಲ್ಪೊಲಿಯತೆ ಅಂಚ ಉಂಡು ಪ್ಲೇಸ್ ಅವ್ಲು ತೂಲೆ ಗಾಳಿ ಮರ ಪೂರ ಪಾಡ್ದೆರ್ ಪಂಡ ಅವು ಕಡಲ್ದ ಉಬ್ಬರಗ್ ದಾಲ ಆಪುಜಿಗೆ ಅವು ತಡೆಯುನ್ಗೆ ಅಂಚಾದ್ ಸೈಡ್ ಪೂರ ಗಾಳಿ ಮರ ಉಂಡು ಬಂಗಾಲೆಜ್ಜಿ ಬರೆಯರೆ ಕಾಂಡೆ ಟ್ರೈನ್ ಉಂಡು ಏತ್ಲ ಅವ್ಲ ಕಡಿಮೆ ರೇಟ್ದ ಟ್ರೈನ್ ಪೂರ ಉಂಡು ಐಟ್ ಬರೊಲಿ ಬತ್ತುಂಡ ಆರಾಮಡೆ ಇಡ ಪೂರ ಬರೊಲಿ ಕೇರಳ ಪೂರ ಸುತ್ತೊಲಿ ಅಂಚೆನೆ ವನಸ್ಲ ಅವ್ಲು ಸೂಪರ್ ಉಪ್ಪುಂಡು ಮೀನ್ಲ ಉಂಡು ತಿನ್ಪುನಕ್ಲೆಗ್ ಇತ್ತೆ ಯಾನ್ ಬೀಚದಲ್ಪ ಬತ್ತೆ ತುಲೆ ಏತ್ ಪೊರ್ಲುಂಡು ತುಲೆ ಆಕಾಶ ಬೊಕ ನೀರು ಒಂಜೇ ಲೆಕ್ಕ ಆತುಂಡು ನಿಕಲ್ಲ ತೂವೊಂದುಲ್ಲರತ ತುಲೆ ಖುಷಿ ಆಪುಂಡು ಉಂದೆನ್ ತೂನಗನೇ ಮಸ್ತ್ ಖುಷಿ ಆಪುಂಡು ಎಂಕುಲು ಒಂಚೂರು ಸೆಲ್ಫಿ ಪೂರ ಅವ್ಲು ದೆತೊಂಡ ಅವೆನ್ ಪೂರ ಪಾಡ್ದಿಜ್ಜಿ ಯಾನ್ ಅಂಚೆನೆ ಅವ್ಲು ಪೂರ ತೂದಿತ್ತೆ ಪಿರ ಬತ್ತೆ ತುಲೆ ಅವ್ಲು ಒಂಜಿ ಫ್ರೂಟ್ಸ್ ಇಂಚಿನೆ ಒಂದು ಶರ್ಬತ್ ಕಾಯಿ ಐತ ಒಂಜಿ ದೈ ಇತ್ತುಂಡು ಮಸ್ತ್ ಆದಿತ್ತುಂಡು ಅವು ಏರ್ನ ಇಲ್ಲ್ ಯಾನು ಒಂಜಿ ವೀಡಿಯೋ ಮಲ್ತಿನ ಅಲ್ಪನೆ ಮಸ್ತ್ ಕಾಯಿ ಆದಿತ್ತುಂಡು ಐತ ಜ್ಯೂಸ್ ಪೂರ ಮಲ್ಪುವೆರ್ ನಿಕ್ಲೆಗ್ ಗೊತ್ತಿತ್ತುಂಡ ಪೂರ ಪನ್ಲೆ ಎಂಚ ಮಲ್ಪುನು ಉಂದು. ಅಲ್ತಿರ್ದಿತ್ತೆ ಯಾನ್ ಪಿದಾಡ್ದೆ. ಇತ್ತೆ ಎಂಕುಲು ಬಡ ಒಂದುಂಡು ಅಂಚಾದ್ ಹೋಟೆಲ್ಗ್ ಪೋಂದುಲ್ಲ. ಮೂಲೊಂಜಿ ವನಸ್ ಮಲ್ತುದು ಊರುಗು ಪೋಕ ಪಂಡುದು. ಈ ವ್ಲೋಗ್ ತೂದು ದಾದ ಎನ್ನುಂದು ಪನಿಯರೆ ಮರಪೊಚ್ಚಿ. ಅಂಚನೆ ಲೈಕ್ ಮಲ್ಪಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲ ಒಂದೆನ್ ಶೇರ್ ಮಲ್ಪಲೆ. ಈ ವ್ಲೋಗುನು ಯಾನ್ ಇಡೇನೆ ಮುಗಿಪಾವೆ. ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ ತಿಕ್ಕುವೆ. ಪ್ಲೀಸ್ ಎಂಕ್ ಸಪೋರ್ಟ್ ಮಲ್ಪಲೆ. ಎಂಡ್ ಮುಟ ವ್ಲೋಗುನ್ ತೂಲೆ. ನಿಕ್ಲೆಗ್ಲ ಖುಷಿ ಆಪುಂಡು. ಎಂಕಂತ ಮಸ್ತ್ ಖುಷಿ ಆತುಂಡು. ಒರೊರ ಎನ್ನುಂಡು ಪೂರ ಬುಡ್ದು ಅವ್ಲೆ ಕುಲ್ಲುಗ ಅಂದ್. ಅಂಡ ದಾದ ಮಲ್ಪುನು ಬಂಜಿಗ್ ಆವಡತಿ ಅಂಚಾದ್ ಮೂಲುಲ್ಲ. ಒರೊರ ಪೋದು ಕಣ್ಣು ಜಿಂಚೆ ನಿಲ್ಕೆ ತೂದು ಬರ್ಪುನು ಆತೆ. ಈ ವ್ಲೋಗ್ ಯಾನ್ ಇಡೇನೆ ಮುಗಿಪಾವೆ. ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ ತಿಕ್ಕುವೆ. ನಿಕ್ಲೆನ್ ಪುರ್ಸೊತ್ ಮಲ್ತು. ಇನ್ನೆಕ್ ಮಸ್ತ್ thanks. ಸೊಲ್ಮೆಲು.